ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 8/3/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 18/1/2009 ಮಧುಬನ. 40 ವರ್ಷದ ಅವ್ಯಕ್ತ ಪಾಲನದ ರಿಟರ್ನ್ 4 ವಿಷಯಗಳು: ಶುಭ ಚಿಂತಕಾಲೆ, ಶುಭ ಚಿಂತನೆ ಮಲ್ಪುಲೆ, ಶುಭ ವೃತ್ತಿರ್ದು ಶುಭ ವಾಯುಮಂಡಲ ತಯಾರು ಮಲ್ಪುಲೆ ಬೊಕ್ಕ 0 ಬೊಕ್ಕ ಅತನ 0 ಬೊಕ್ಕ ಹೀರೋ ಅಪ್ಪನ ಸ್ಮೃತಿ ಟಿಪ್ಪುಲೆ. ಇನಿ ಬಾಪ್ತಾದ ಮಾತ ಕಡೆ ತನ್ನ ಸೇವೆದ ಜೊತೆಗಾರನ ಜೋಕುಲೊಟ್ಟಿಗೆ ಮಿಲನ ಮಲ್ಪೆರ ಬೈದಿರು. ಆದಿ ಸೇವೆದ ಜೊತೆಗಾರರ ಅಂಚನೆ ಜೊತೆಟು ಸೇವೆದ ಜೊತೆಗಾರಲ ಸಹ ಅದು ಮಸ್ತಿಯಡ್ ಸೇವೆದ ವೃದ್ಧಿಯನ್ನು ಮಲ್ತೊಂದುಲ್ಲೇರು. ಆಯ್ನದವರ ಬಾಪ್ತಾದ ತನ್ನ ಜೊತೆಗಾರನ ತೋದು ಖುಷಿ ಅವನುಲ್ಲೇರು. ಬೊಕ್ಕ ಹೃದಯಡು ಗೀತೆಲ್ಲ ಪಣಂದುಲ್ಲೇರು. ವಾಹು ಎನ್ನ ವಿಶ್ವ ಪರಿವರ್ತನೆ ಸೇವೆದ ಜೊತೆಗಾರರೇ ವಾಹು. ಈ ದಿನ ಅಮೃತ ವೇಳೆಡ್ದು ಮಾತ ಕಡೆ ಸ್ನೇಹದ ಮಾಲೆಲು ಬಾಪ್ತಾದಾಗ ಪಾಡೊಂದುಲ್ಲೇರು. ಮೂಜಿ ಪ್ರಕಾರದ ಮಾಲೆಲಿತ್ತನು. ಒಂಜನಾದ ಬಾಬನ ಸಮಾನಪನ ಉಮ್ಮಂಗ ಉತ್ಸಾಹದ ಮಾಲೆ. ನನಗೆ ಮಸ್ತ್ ಕಳೆದುಪ್ಪನ ಬಂಧನೆತ್ತಿನ ಬಂಧಿತಾದುಪ್ಪನ ಗೋಪಿಕೆಯರ್ನ ಮಾಲೆ. ಅಕಲ ಮಾಲೆಲಂತ ಉಂಡಾಂಡ ಮೆನ್ಕುನ ಮಸ್ತ್ ಅಮೂಲ್ಯ ಕಣ್ಣೀರದ ಮಾಲೆ ಸಹ ಇತ್ತನು. ಒಂಜೊಂಜು ಕಣ್ಣೀರದ ಹನಿ ರತ್ನದ ಸಮಾನ ಮೆನ್ಕೊಂದಿತ್ತನು. ಬೊಕ್ಕ ಮೂಜನೆದವು ಕೆಲವು ಜೋಕುಲ ದೂರದ ಮಾಲೆಯಾದುಂಡು. ಈ ದಿನ ಅಮೃತ ವೇಳೆಡ್ದು ಮಾತೆರಡಲ ವಿಶೇಷವಾದ ಸ್ನೇಹ ಸಮಾವೇಶ ನಾವು ತೋಚಿದು ಬರಲಿದ್ದನು. ಬಾಪ್ತಾದ ವಿರಾಟ ರೂಪದಂಚ ರಡ್ಡು ತೋಲುಲ್ಲ ಎದುರುಗು ಕಂತು ತನ್ನ ಜೋಕ್ಲಿನ ಆ ತೋಲುಂಡು ಅತನ ಬಾಹುಡು ಸಮಾವೇಶ ಮಲ್ತಂದೇರು. ಎಂಚ ಈ ದಿನ ಸ್ನೇಹದ ಜೊತೆ ಸರ್ವಶಕ್ತಿನ ವಿಲ್ಮಲ್ಪನ ದಿನಲ ಸಹ ಅದುಂಡು. ಒಂಜಿ ಬಾಲ್ಯದ ಕೈಟು ಕೈನು ಸೇರ್ಸದು will ಪವರ್ಸ್ದ will ಮಾತ ಜೋಕ್ಲಿಗೆ ಶಕ್ತಿ ಸೇನೆ ಅಂಚಿನೆ ಪಾಂಡವರು. ಕೆಲ ಜೋಕುಲು ಪಾಂಡವಿರ್ಲ ಸಹ ಅಂಜನೆ ಶಕ್ತಿಲ್ಲ ಸಹ ಬಾಪ್ತಾದ ತೂಂದುಲ್ಲಿರು. ಗುಪ್ತ ರೂಪಡು ಅಂತರ್ಮುಖ್ಯ ಅದು ಪುರುಷಾರ್ಥರು ತೀವ್ರ ಗತಿದ್ದು ನಡತೊಂದುಲ್ಲಿರು. ಪಿದೆಗೆ ತೋಜುಜೇರು ಅಂಡ ಎಡ್ಡೆ ಪುರುಷಾರ್ಥಿ ಆದುಲ್ಲಿರು. ಈ ದಿನ ವಿಶೇಷವಾದ ಸ್ನೇಹದ ಸಬ್ಜೆಕ್ಟ್ ಮಾತ್ರಲ್ಲ ಮೋನೆ ಮೆನ್ಕುನೆಯನ್ನು ಬಾಪ್ತಾದ ತೂಂದುಲ್ಲಿರು. ಜ್ಞಾನಿ ಆತ್ಮ ಜೋಕ್ಲಂತೂ ಆದೇ ಉಲ್ಲಿರು. ಅಂಡ ಸ್ನೇಹದ ಸಬ್ಜೆಕ್ಟ್ ಅವಶ್ಯವಾದುಂಡು. ದೇಪಂಡ ಸ್ನೇಹಿ ಪರಿಶ್ರಮ ಕಡಿಮೆ ಅಂಚನೆ ಪ್ರೀತಿದ ಅನುಭವಡು ಸಹಜವಾದುಪ್ಪು. ಸ್ನೇಹದ ಶಕ್ತಿ ಎಂಚಿನನೆ ಬೆಟ್ಟದ ಸಮಾನ ಸಮಸ್ಯೆ ಪಡು ಬೆಟ್ಟೊಲ್ಲ ಸಹ ಪರ್ತಿದ ಸಮಾನ ಮಲ್ತು ಬಡ್ಪುನು. ಬೆಟ್ಟೊಲ್ಲ ಸಹ ನೀರ್ದಂಚ ಹಗುರ ಮಲ್ತು ಬಡ್ಪುನು. ಸ್ನೇಹ ಛತ್ರಛಾಯೆ ಆದುಂಡು. ಛತ್ರಛಾಯೆ ಕಾರಣಕಲು ಸುರಕ್ಷಿತ ಆದುಪ್ಪರು ಸಹಜ ಆದುಂಡು. ಸ್ನೇಹದ ಪರಮಾತ್ಮ ತನ್ನ ಭಗವಂತನ ಸಹ ತನ್ನ ಜೊತೆಗಾರನಾದ ಮಲ್ತೊನೇರು. ಓ ಕುದ ದೋಸ್ತನ ನೆನಪಾರ್ಥ ಉಂಡು. ಈಶ್ವರನ ಜೊತೆಗಾರ ಅದು ಮಲ್ತೊಂದು ಓವ್ಯ ಸಮಸ್ಯೆನ ಜೊತೆಗಾರನ ಸಂಬಂಧದ್ದು ಸುಲಭ ಮಲ್ತೊನೇರು. ಬಾಬನ್ ತನ್ನ ಜೊತೆಗಾರ ಅದು ಮಲ್ತೊನೇರು. ಜ್ಞಾನ ಬೀಜ ಅದುಂಡು ಅಂಡ ಪ್ರೇಮದ ನೀರು ಬೀಜಡು ಪ್ರಾಪ್ತಿದ ಫಲನು ಕೊರ್ಪುನು. ಇಂಚಿನ ಬಾಬನ ಸ್ನೇಹಿ ಜೋಕುಲು ಬಾಬನ ನೆನಪು ಮಲ್ಪರೆ ಕಷ್ಟ ಅದು ಪೂಜೆ ಅಂಡ ಮರಪುನವು ಕಷ್ಟ ಆದಪ್ಪುನು. ಸ್ನೇಹಲು ಏಪಲ ಸ್ನೇಹನು ಮರಪೆರೆ ಸಾಧ್ಯ ಇಜ್ಜೆಯನ್ನ ಬಾಬಾ ಬಂದು ಪನ್ನಗ ಹೃದಯದ ಸ್ನೇಹದ ಸರ್ವ ಖಜಾನೆದ ಬೀಗದ ಕೈ ತಿಕ್ದು ಬಿಡುಪುನು. ಆಯ್ನದವರ ಬಾಪ್ತಾದ ರಡ್ಡು ಚಲ ಇಂಚಿನ ಸ್ನೇಹಲು ಅಕಲ ಎದುರುಡು ಬಾಪ್ತಾದಲ ಸಹ ಪ್ರತ್ಯಕ್ಷವಾದ ಬಿಡುಪೇರು. ಪ್ರಪಂಚದಕಲು ಆತ್ಮ ಪರಮಾತ್ಮನ ಲೀನ ಅಂಡು ಬಂದು ಪನ್ಪೆರ. ಅಂಡ ಆತ್ಮ ಪರಮಾತ್ಮನ ಪ್ರೀತಿಡು ಲೀನಾದ ಬುಡುಪುನು ಲೀನಾಪುಜಿ ಅಂಡ ಲವಲೀನಾಪುನು. ಈ ದಿನ ಪ್ರೀತಿಡು ಲವಲೀನಾದುಪ್ಪನ ದಿನವಾದುಂಡು. ಪರಿಶ್ರಮ ಸಮಾಪ್ತಿಯಾದ ಪ್ರೀತಿದ ರೂಪಡು ಬದಲಾಪುನು. ಬಾಪ್ತಾದ ಮಾತ ಜೋಕುಲ ಫಲಿತಾಂಶನು ತೂತೇರು. ಹೋಮ್ವರ್ಕ್ ಮೆಚುರಿಟಿ ಮಲ್ತದೇರು. ಬಾಬನ ಸಮಾನಪುನ ಲಕ್ಷ್ಯನು ಕುಡ ಕುಡ ರಿವೈಸ್ ಮಲ್ತದೇರು. ಅನುಭೂತಿಯನ್ನು ಮಲ್ತದೇರು. 75% ಜೋಕುಲ ಫಲಿತಾಂಶ ಎಡ್ಡೆತ್ತನು. ಬಾಬನ ಸಮಾನ ಆವಡು ಎಂಚರಣೆ ಬಿರುಗಾಲಿ ಬರಡು ಉಪ್ಪುನನೆ ಕಲಿಯುಗದ ಸಮಾಪ್ತಿದ ಸಮಯ ಐನಿರ್ದವರ ಬಿರುಗಾಲಿಲಂತೂ ಬರಪುನು. ಪರಿವರ್ತನೆದ ಸಮಯ ಅಂಡ ನಿಕುಲು ಜೋಕ್ಲಿಗೆ ಬಿರುಗಾಲಿ ಎಂಚಿನ ಬಿರುಗಾಲಿ ಬಿರುಗಾಲಿ ಅತ್ತು ಆಂಡ ಉಡುಗೊರೆಯಾದುಂಡು. ದೇಪಂಡ ಬಾಪ್ತಾದನ ವರದಾನದ ಹಸ್ತ ಮಾತ ಪುರುಷಾರ್ಥಿ ಜೋಕುಲನ ತರೆತನಿತ್ತುಂಡು. ಏರ್ ಮಾತ ದೃಢ ಸಂಕಲ್ಪ ಪಂಡ ದೃಢತೆದ ಬೀಗದ ಕೈನು ಕಾರಿಡು ಉಪಯೋಗ ಮಲ್ತದೇರು. ಅಕುಲ ಇತ್ಯದ ಫಲಿತಾಂಶದ ಪ್ರಮಾಣ ಸಫಲತೆಲ ಸಹ ಪ್ರಾಪ್ತಿಯಾದುಂಡಾಂಡ ಸದಾಕಾಲಗೋಸ್ಕರ ಬಿರುಗಾಳಿನ ಉಡುಗೊರೆಯಾದ ಮಲ್ತೊನೊಡು. ಸಮಸ್ಯೆಗೆ ಸಮಾಧಾನ ರೂಪ ಕೊರ್ದು ದುಂಬು ಪೋಂದು ಪೋಲೆ. ಬಾಪ್ತಾದ ಗಿತ್ತೆದ ಫಲಿತಾಂಶ ಸಂತೋಷ ಕಣೈದನು. ಏರು ಯೋಗ ತಪಸ್ಸು ಮಲ್ತದಿರ ಅಕ್ಲೆಡ ಆವಡೆ ಪಂದು ಲಕ್ಷ್ಯನು ದೃಢವಾದ ದಿವಂದಿರು. ನಲ್ಪ ವರ್ಷ ಅವ್ಯಕ್ತ ಪಾಲನೆಯ ಸಮಾಪ್ತಿಯಾದ ನಲ್ಪ ವರ್ಷಡು ಸುರುಕು ಎಂಚಿನ ಬರ್ಪುನು 0. ಈ 0 ಯಾನ್ ಹೀರೋ ಪನ್ಪಿನ ನೆನಪು ಮಲ್ಪೊಂಡು. ಸತ್ಯವಾಯಿನ ಹೀರೋ ಮಹಾನ್ ಹೀರೋ ಆದುಲ್ಲೆ ಬೊಕ್ಕ ಹೀರೋ ಪಾತ್ರಧಾರಿಯಾದ ಪ್ರತಿಯೊಂಜಿ ಕಾರ್ಯನು ಹೀರೋ ಸಮಾನ ಮಲ್ಪೊಡು. 0 ಹೀರೋ ಸದಾ ನೆನಪುಡ್ಪಡು ಒರಿದುಪ್ಪುನ 4 5 4 ಪಾತ್ರನು ಸ್ವಾಭಾವಿಕ ಆದ ಜೀವನಡು ಕನವೊಂದು ಬಲೆ. ದೃಢತಾ ಪೂರ್ವಕವಾದ ಮಲ್ಪೊಡು ಮಲ್ಪರ ಸಿದ್ಧರುಲ್ಲರ ಒವ್ವೆ ಪೇಪರ್ ಬರಡಾಂಡ 4 ಪಾತ್ರ ತನ್ನ ಜೀವನಡು ಎತ್ತೊಂದು ಬರಡು. ಪಕ್ಕ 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 ಪಿರವದಕ್ಲು ಪಕ್ಕ ಉಲ್ಲರತ್ತೆ ಕಚ್ಚ ಉಪ್ಪು ನಕ್ಲಿನ ಮಾಯ ತಿಂದು ಬಿಡ್ಪುನ ಐನಿರ್ದವರ ಪಕ್ಕ ಉಪ್ಪುಡು. ಸುರುತ ಪಾತ್ರ ಸದಾ ಶುಭ ಚಿಂತಕ ಏರ್ನನೆ ಬಲಹೀನತೆ ಎಂತುವುದು ಅರ್ತನ ಕೇಂದ್ರ ದಯರದೈ ಆದ ಶುಭ ಚಿಂತಕ ಆದ ಅಕ್ಲಿಗೆ ಸಹಯೋಗನು ಕೊರಡು. ಬಲಹೀನತೆಯನ್ನು ತೀಯರ ಬಲ್ಲಿ ಅಣ್ಣ ಸಹಯೋಗನು ಕೊರಡವು. ಇದಕ್ಕೆ ಶುಭ ಚಿಂತಕ ಬಂದ ಪನೋಡಾಪನು ಪಕ್ಕ ಉಪ್ಪರತೆ ಆಶ್ರಯದಾತ ದಯಹೃದಯ ಆದ ಸಹಯೋಗನು ಕೊರಲಿ. ಐನಿರ್ದವರ ದೂರ ಪೋಪನವಡು ಅತ್ತನ ತಿರಸ್ಕಾರನು ಮಲ್ಪೊರ್ಚಿ ಕ್ಷಮೆ ಮಲ್ಪುಲೆ. ಪರವಸರಣಿ ಏಪರ ತಿರಸ್ಕಾರ ಮಲ್ಪೊಚ್ಚಿ ಆಶ್ರಯನು ಕೊರಡಾಪನು. ಐನಿರ್ದವರ ಶುಭ ಚಿಂತಕ ಬಕ್ಕ ರಡ್ಡನೇದವರ ಶುಭ ಚಿಂತನೆ ಅಲೆ ಆದುಂಡು. ಇತ್ಯದ ದಿನಕುಲೆಡ ಬಾಪ್ತಾದ ಮೆಜಾರಿಟಿ ಜೋಕ್ಲೆಡ ಮಸ್ತ್ ವ್ಯರ್ಥ ಸಂಕಲ್ಪ ನಡಪುನು ತೂತೆರು. ಇಂದೆಟ್ ತನ್ನ ಎನಡ ಜಮ ಮಲ್ತೊಂದುಪ್ಪುನ ಶಕ್ತಿಲು ವ್ಯರ್ಥಾದ ಉಡುಪುನ ಐನಿರ್ದವರ ಶುಭ ಚಿಂತನೆಯನ್ನು ಮಲ್ಪುಲೆ. ಸಮಾನದ ಒಂಜತ್ತು ಒಂಜಿ ಕಮ್ಮಿ ಟೈಟಲ್ದ ಮನಸ್ಸಿಗೆ ಹೋಮ್ವರ್ಕ್ ಕೊರ್ದು ಬಿಡ್ಲೆ. ಮನಸ್ಸದ ಟೈಟಲ್ ಬಬ್ಲು ಪಾಡೋನ್ಲೆ ಸಾರಿ ಮನಸ್ಸದ ಟೈಮ್ ಟೇಬಲ್ ಪಾಡೋನ್ಲೆ. ಕರ್ಮದ ಟೈಮ್ ಟೇಬಲ್ ಅಂತೂ ಮಲ್ಪರು ಅಂಡ ಮನಸ್ಸದ ಟೈಮ್ ಟೇಬಲ್ ಮಲ್ಪಲೆ. ಅಮೃತ ವೇಳೆ ಮಿಲನ ಮಲ್ತಿ ಬಕ್ಕ ಮನಸ್ಸಿಗೆ ಸ್ವಾಮಾನವನ್ನು ಕೊರ್ದು ಬಿಡ್ಲೆ. ಅಂಡ ಇಂಚ ತೆರಿಪೌಡಾತನು 12 13 ಸರಿ ಮಾತೆರೆಗಳ ಟೈಮ್ ಟೇಬಲ್ ತಿಕ್ಕದ ಐತ ಅನುಭೂತಿನ ಮಲ್ಪಲೆ. ರಿವೈಸ್ ಮಲ್ತಿನಿ ಅಂಡ ಮನಸ್ಸು ಬ್ಯುಸಿ ಆದುಪ್ಪನೆದ್ದು ವ್ಯರ್ಥ ಸಂಕಲ್ಪಡು ಸಮಯ ಪೋಪುಜಿ. ಪರಿಶ್ರಮ ಮಲ್ಪೊಡು ನಿಜ್ಜಿ ಪ್ರತಿ ಸಮಯ ಸಂಗಮೆಗೊಟ್ಟು ಸಂತೋಷದ ಉಪ್ಪುನ ಸಮಯ ಆದುಂಡು. ಅವ್ವೆ ಖುಷಿ ಟುಪ್ಪರು. ರಡ್ಡನೆದು ಪನ್ಪ ಶುಭ ಚಿಂತನೆ ಮಲ್ಪುನವು ಪರಿಶೀಲನೆ ಮಲ್ತೊಲ್ಲೆ. ಅಂಚನೆ ಪರಿವರ್ತನೆ ಮಲ್ತೊಲ್ಲೆ. ಮೂಜನೆದು ಶುಭ ವೃತ್ತಿ ಆದುಂಡು. ಅಶುಭ ವೃತ್ತಿ ವಾಯುಮಂಡಲದ್ದು ಅಶುದ್ಧತೆಯನ್ನು ಪರಡುಂಡು. ಅಂಡ ಅಶುಭ ವೃತ್ತಿ ಇತ್ತಿನಕ್ಲಾದು ನಾಲ್ನೆತ್ತ ಪ್ರತಿಯೊರಿ ಈ ಬಾಪ್ತಾದನ ದೆತ್ತನುಡು. ಇಂದಿಯನ್ನ ಕೆಲಸವಾದುಂಡು ಬೇತಕ್ಲೇನು ತೂಗುಚ್ಚಿ ಶುಭವಾಯಿನಂಚಿನ ವಾಯುಮಂಡಲನು ಮಲ್ಪಣವನ್ನ ಕೆಲಸವಾದುಂಡು. ಎಂಚೆ ಪಾಂಡಲ ವಾತಾವರಣ ದುರ್ಗಂಧ ಎತ್ತನ ಇಂಚಿನ ಮಲ್ಪರು ಸುಗಂಧನು ಪರಡುವರತ್ತೆ ದುರ್ವಾಸನೆ ಸಹನೆ ಆಪುಜಿ. ಒಂಜತ್ತು ಒಂಜಿ ಪರಿಮಳದ ಸಾಧನೊಂದಿಲ್ಲ ಸ್ವಂತಾದ ಮಲ್ತೊನ್ವರು. ಅಂಚನೆ ಸಾಧಾರಣ ವಾಯುಮಂಡಲ ಅಶುಭ ವಾಯುಮಂಡಲವನ್ನು ಪರಿವರ್ತನೆ ಮಲ್ಪೊಡು. ಎಲ್ಯಕ್ಲುಪ್ಪಡು ಪೊಸಬೆರುಪ್ಪಡು ಮಾತೆರುಗಳ ಜವಾಬ್ದಾರಿ ಉಂಡು. ಯಾನ ಶುಭ ವಾಯುಮಂಡಲನು ಮಲ್ಪಡಾಪುನು ಪನ್ಪುನ ದೃಢ ಸಂಕಲ್ಪನು ಮಲ್ಪಲೆ. ಈ ಪ್ರತಿಜ್ಞೆ ಪ್ರತ್ಯಕ್ಷತೆಯನ್ನು ಮಲ್ಪುಂಡು. ಪ್ರತಿಜ್ಞೆಯನ್ನು ಮಲ್ಪರು ಪಾಪ್ತಾದಾಗ ಸಂತೋಷ ಆಪುನು ಅಂಡ ಪ್ರತಿಜ್ಞೆ ಅಪ್ಪಗ ಅಪ್ಪಗ ದೃಢ ಉಪ್ಪುಚಿ. ಆಯನದವರ ಸಫಲತೆ ಏತು ಇಷ್ಟ ಮಲ್ಪರು ಎಂಚಿನ ಇಷ್ಟ ಮಲ್ಪರು ಆತ ಉಪ್ಪುಚಿ. ಇಡೀ ವಿಶ್ವಡು ಪ್ರಕೃತಿದ ಆತ್ಮಡು ಬ್ರಾಹ್ಮಣ ಆತ್ಮಲ ಸಹ ಬತ್ತದ ಬಿಡ್ಪೇರು. ಪ್ರತಿಯೊರ್ಲ ತಮ್ಮ ಸೇವಾ ಸ್ಥಾನಡು ಇಂಚಿನ ವಾತಾವರಣ ದೃಢತೆರೆದು ಮಲ್ಪುಲೆ. ಒಂತೆ ತ್ಯಾಗ ಮಲ್ಪೋಡು ಬಂದಿತ್ತನ ತ್ಯಾಗ ಮಲ್ಪುಲೆ. ತ್ಯಾಗ ಮಲ್ತರಡ ಯಾನು ಮಲ್ಪೆ ಅತ್ತು ಮಾತ ವ್ಯವಸ್ಥೆ ಎಡ್ಡಾದಿತ್ತನ್ನ ಈ ರೀತಿ ರೇ ರೇ ಬಂದು ಮಲ್ಪೊಡ್ಚಿ. ಯಾನಂತೂ ಮಲ್ಪೊಡಾಪುಂಡು ಮಾತೆಲ್ಲ ವಿಶ್ವ ಪರಿವರ್ತಕರತ್ತೆ. ಕೈದೆರ್ಪುಲೆ ಎಡ್ಡೆವು ವಿಶ್ವ ಪರಿವರ್ತಕ ಆದುಲ್ಲರು ಮಸ್ತಿ ಎಡ್ಡೆವು. ಸುರುಕು ಬಾಪ್ತಾದ ತುಯ್ಯರ ಇಷ್ಟ ಮಲ್ಪೆರು. ಈ ವರ್ಷಡು ಎಲ್ಯಕ್ಲುಪ್ಪಡತ್ತನ ಮಲ್ಲ ಸೇವಾ ಕೇಂದ್ರ ಒಪ್ಪಡು ವಾಯುಮಂಡಲ ಇಂಚೊಂಡು ಬಂದು ಚಕ್ಕರ ಪಾಡ್ನಗ ತೋಜಿದ ಬರ್ಪುನು. ಎಂಚೆ ಈ ದಿನ ಸ್ನೇಹ ಬೊಕ್ಕ ಶಕ್ತಿದ ದಿನವಾದ ನಂಚನೆ ಹಲ್ಲಿ ಹಲ್ಲಿದ ಸೇವಾ ಕೇಂದ್ರ ಉಪ್ಪಡು ಮಲ್ಲ ಸೇವಾ ಕೇಂದ್ರ ಉಪ್ಪಡು ವಾಯುಮಂಡಲ ಚೈತನ್ಯ ಮಂದಿರದ ಲೆಕ್ಕ ಉಪ್ಪಡು ನಕಾರಾತ್ಮಕತೆನ ಸಕಾರಾತ್ಮಕತೆ ಮಲ್ಪುನೆಟ್ಟು ಸುರುಕು ಯಾನು ಸುರುಕು ನಿಕುಲತ್ ಸುರುಕು ಯಾನು ದೇಪಂಡ ಬಾಪ್ತಾದ ಬೊಕ್ಕ ಅಡ್ವಾನ್ಸ್ ಪಾರ್ಟಿ ಅಂಚನೆ ಇತ್ಯದ ಪ್ರಕೃತಿಲ ಸಹ ನಿರೀಕ್ಷಣೆ ಮಲ್ತೊಂದುಂಡು ತಾಯರಾಪ್ನಕುಲು ನಿಕುಲಾದುಲ್ಲರು ನಿಕುಲು ನಿರೀಕ್ಷಣೆ ಮಲ್ಪೆರ ಬಲ್ಲಿ ಸಿದ್ಧ ಅವಡು ಇತ್ತೆ ಮಾತ ಕಡೆ ಪೂಡಿಗೆ ಪರಡುದಿನ ಮಾತನ ಹೃದಯಡು ಒಂಜೆ ಸಂಕಲ್ಪ ಉಂಡು ಪ್ರಪಂಚಡು ಮೆಜಾರಿಟಿ ಎಲ್ಲ ಎಂಚಿನಾಪುನು ಪನ್ಪುನ ಸಂಕಲ್ಪ ಉಂಡು ಎಲ್ಲ ಎಂಚಿನಾಪುನು ಪಂದ ನಿಕ್ಲೆ ಗೊತ್ತುಂಡೆ ಆಯ್ನದವರ ಪರಿವರ್ತನೆ ಮಲ್ಪುನೆಟ್ಟು ಸುರುಕು ಯಾನ್ ನಿಮಿತ್ತ ಆದುಲ್ಲೆ ಈ ದೃಢ ಸಂಕಲ್ಪನು ಏರ್ ಮಲ್ಪರ್ ಇಂದೆಟ್ ಕೈದಿರ್ಪುಲೆ ಮಲ್ಪೊಡಾಪುಂಡು ಬದಲಾವಡಾಪುಂಡು ರಕ್ಷಕ ಅವಡಾಪುಂಡು ಕೆಲವೊಂಜೆನ್ ಬುಡಡಾಪುಂಡು ಬೊಕ ಪ್ರೀತಿನ ದೆತ್ತೊನಡಾಪುಂಡು ನಿಗುಲು ಮಾತ ಮನಸ್ಸದ ಕೈ ದೆರ್ತೊಂದುಲ್ಲರೋ ಅತ್ ಕೇವಲ ಕೈನು ದೆರ್ತೊಂದುಲ್ಲರೋ ಈರ್ ಮನಸ್ಸದ ಕೈ ದೆರ್ಪರು ದೇಪಂಡ ಮನಸ್ಸು ಬದಲಾವಣೆ ಆಂಡ ವಿಶ್ವ ಬದಲಾವಣೆ ಆಪುಂಡು ಆಯ್ನದವರ ಈ ವರ್ಷಡು ವಾ ಶ್ಲೋಕನ ಒಪ್ಪುನು ವಾ ಸ್ಲೋಗನ್ ಒಪ್ಪುನು ನೋ ಪ್ರಾಬ್ಲಮ್ ಸಮಸ್ಯೆನೇ ಇಜ್ಜಿ ವಿಜಯದ ಬಾವುಟ ಹೃದಯಡು ರಾಪುಂಡು ಬೊಕ್ಕ ಮಾತೆರ್ಲ ಕುಶಿತ ನರ್ತನೆಯನ್ನು ಸದಾ ಮನಸ್ಸುಡು ಮಲ್ಪೇರು ಮನಸ್ಸದ ನರ್ತನ ಖುಷಿ ಆದುಂಡು ಐನಿರ್ತವರ ಪ್ರತಿ ಸಮಯ ಕುಶಿತ ನರ್ತನ ಮಲ್ಪುಲೆ ಬೊಕ್ಕ ದಾತನ ಜೋಕ್ಲಾದುಲ್ಲರಂದಿರ್ತಂಡ ಇಂಚಿನನೆ ಬರಡು ಪ್ರತಿಯೊರಿಗಳ ಒಂಜತ್ತೊಂಜಿ ಗುಣತ ಬಹುಮಾನನು ಕೊರ್ಲೆ ಆಯ್ನೆರ್ದವರ ಒಂಜಿ ಸೆಕೆಂಡ್ ಆ ದೃಢ ಸಂಕಲ್ಪ ದಾತನ ಸಂಕಲ್ಪ ಲಿಪ್ಟಾದ ಬಿಡ್ಪುನು ಬೊಕ ಸೆಕೆಂಡ್ ಪರಮಧಾಮ ಸೂಕ್ಷ್ಮವತನ ಸ್ಥೂಲ ಮಧುವನ ಸಾಕಾರವತನ ಒಲ್ಪ ಇಷ್ಟ ಮಲ್ಪುರ ಅಲ್ಪಗೋ ಒವ್ವೆ ಶ್ರಮ ಇಜ್ಜಂದೆ ಮುಟುದು ಉಪ್ಪಾರು ಏರೆ ನಿಕ್ಲ್ನ ಎದುರುಡು ಬನ್ನಗ ಅಕ್ಲೆನ್ ಖಾಲಿ ಕೈಟ್ ಕಡಪು ವಚ್ಚಿ ಒಂಜತ್ತ ಒಂಜಿ ಗುಣನು ಮೋನೆರ್ದು ಚಲನೆರ್ದು ಬಾಯಿರ್ದು ಕೊರ್ಲೆ ಒಂಜತ್ತ ಒಂಜಿ ಗುಣತ ಉಡುಪೋರೆ ಇಜ್ಜಂದೆ ಮಿಲನ ಮಲ್ಪೊರ್ಚಿ ಆಯ್ನಿರ್ದವರು ಈ ವರ್ಷ ಪ್ರತಿ ತಿಂಗಳದ ಫಲಿತಾಂಶವನ್ನು ತಮ್ಮ ಕೈತಲ್ ದಿವೊಲ್ಲೆ ಅಂಚಿನ ಟೀಚರ್ನ ಮೂಲಕ ಓಕೆ ಕಾರ್ಡ್ ಯಜ್ಞಗು ಕಡಪುಡುಡು ಮಲ್ಲ ಪತ್ರವನ್ನು ಕಡಪುಡ್ರ ಬಲ್ಲಿ ಓಕೆ ಪನ್ಪುನ ಕಾರ್ಡ್ ಕಡಪುಡುಡು ಕಾರ್ಡ್ ಸಹ ಮಲ್ಲವು ಕಡಪುಡ್ರ ಬಲ್ಲಿ ಪ್ರಪಂಚಡುಪ್ಪುನ ಕಾರ್ಡ್ ಅತ್ತು ಟೀಚರ್ ಮೂಲಕ ಇಂಚಿನ ವರದಾನ ಕಾರ್ಡ್ ತಿಕ್ಕುನು ಅಂಚಿನವು ಕಡಪುಡುಡು ಗುಣಕಲ್ನ ಉಡುಗೊರೆ ಶಕ್ತಿದ ಉಡುಗೊರೆ ಏತುಂಡು ಪಂದು ಲೀಸ್ಟ್ ಲೆಕ್ಕ ಮಲ್ತಿನೇನ ಅಂಡ ಏತು ಮಲ್ಲ ಲೀಸ್ಟ್ ಉಂಡು ಬೊಕ ಈತ್ ಕೊರ್ಪರೋ ಆತ ಕಡಿಮೆ ಆಪುಜಿ ಜಾಸ್ತಿ ಅವನು ಪೋಪುಂಡು ಎಂಚ ಚೂ ಮಂತ್ರ ಪಂದು ಪನ್ಪರತ್ತೆ ಆಯ್ನಿರ್ದವರ ಈ ಶಿವ ಮಂತ್ರೊಡ್ದು ಏಪಲ ಒವ್ವೆ ಗುಣ ನಿಕಲೆನು ನಿಕಲೆಗೆ ಕಡಿಮೆ ಆಪುಜಿ ನಲ್ಲ ಹೆಚ್ಚಾಪುಂಡು ದೇಪಂಡ ದಾನ ಕೊರಿಯರಡ ಗ್ರಹಣ ಬುರ್ದು ಪೋಪುಂಡು ಪಂದು ಗಾಯನ ಉಂಡು ಎಡ್ಡ ವಿಷಯ ಈ ಸಾರಿ ಏರು ಸುರುಸುರುತ ಬಾರಿ ಬೈದರು ಆಕುಲು ಲಕ್ಕದು ಉಂತುಲೆ ಎಡ್ಡೆವು ಮಧ್ಯಪ್ರದೇಶದ ರಾಜ್ಯಪಾಲರು ಎದುರು ಕುಲ್ದಿರು ಈ ಸಂಘಟನೆ ಬೈದರು ಎಡ್ಡೆವು ಬಾಪ್ತದ ನಿಕ್ಲೆ ಮಾತೆರೆಗ್ಲ ಬರ್ಪುನಕ್ಲೆಗ್ ಸದಾ ಬಾಬರ್ದು ಗುಡ್ ಮಾರ್ನಿಂಗ್ ಅಂಚನೆ ಗುಡ್ ನೈಟ್ ಖಂಡಿತ ಮಲ್ಪುನ ವರದಾನ ಕೊಪ್ಪೆರು ದೇಪಂಡ ಸುರುಸುರುಕು ಕಣ್ಣು ದೆಪ್ಪುನಗನೆ ಬಾಬನು ತೀಯರು ಇಡೀ ದಿನ ಎಡ್ಡೆ ಅದುಂಡು ಐನೆರ್ದವರ ಸುರೂತ ಬಾರಿ ಬರ್ಪುನ ಜೋಕ್ಲೆಗ್ ಬಾಪ್ತಾದನ ಪದಮ ಪದಮ ನೆನಪು ಪ್ರೀತಿ ಅಂಚನೆ ಶುಭಾಶಯ ಇತ್ತೆ ಮಾತೆಲ್ಲ ಸದಾ ಇಂಚಿನ ನಾಲು ಪಾತ್ರವನ್ನು ತೆರಿಪದಿರು ಬೊಕ್ಕ ಐನನೇದು ಜೀರೋ ಬೊಕ್ಕ ಹೀರೋ ಪಂದ ತೆರಿಪದಿರು ಈ ಪಾತ್ರವನ್ನು ಮರಣ ಮಲ್ತೊಂದು ಮಗ್ನಾವಸ್ಥೆಯಲ್ಲಿ ಇಪ್ಪುನ ಬ್ರಾಹ್ಮಣರು ಪರಿಸ್ಥ ಅವಸ್ಥೆಲು ಆತನ ಪರಿಸ್ಥ ಆತ್ಮಲು ದೇವತಾ ಆಪನಂತೂ ತಮ್ಮ ಜನ್ಮಸಿದ್ಧ ಅಧಿಕಾರದುಂಡು ಪರಿಸ್ಥಿತಿ ದೇವತೆ ಅದೇ ಆಪುಂಡು ಆಯ್ನದವರ ಸದಾ ಸ್ನೇಹದ ಪ್ರೀತಿ ಲೀನ ಲವಲೀನ ಅದು ಪುನಃ ಸದಾ ದೃಢತೆದ ಸಂಕಲ್ಪದ ಬೀಗದ ಕೈನು ಮನಸ್ಸು ಬುದ್ಧಿಡು ದೀವನ್ನಕುಲು ದೇಪಂಡ ಈ ಬೀಗದ ಕೈ ಮಾಯೆ ಮಸ್ತ್ ಚಕ್ಕರ ಪಾಂಡು ಆಯ್ನದವರ ಮನಸ್ಸು ಬೊಕ್ಕ ಬುದ್ಧಿರ್ದು ಸದಾ ಸಮರ್ಥ ಅದು ಪ್ರಮಾತ ಕಡೆತ ಜೋಕ್ಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ದಾದಿನ ಜೊತೆ ಜಾನಕಿ ದಾದಿನ ಜೊತೆ ಚಕ್ಕರ್ ಪಾರ್ದು ಬೈದರು ಮಸ್ತ್ ಎಡ್ಡೆವು ಎಂಚಿನ ಮಲ್ತೊಂದುಲ್ಲಾರು ಮಸ್ತ್ ಎಡ್ಡೆ ಅದುಂಡು ಬಾಬಾಗ ಜಗದಮ್ಮ ಮಧ್ಯಡು ಉಂತುದೇರು ಬಾವುಟ ರಾಪ ಒಂದುರ್ಲಿರು ಕೂಡ ಪಿರೋಡು ಮಾತ ಶಕ್ತಿಲು ಜೊತೆಟು ಉಂತುದುಪ್ಪುನ ಮಾ ಚಿತ್ರ ನೆನಪು ಬೈದನು ಈತ ಬಾಪ್ತಾದ ಈ ಚಿತ್ರೋಡು ವಿಶ್ವದ ಎದುರುಡು ತೊಜ್ಪೇರು ಇಷ್ಟ ಮಲ್ಪೇರು ಪೂರ್ತಿ ಬ್ರಾಹ್ಮಣರುಡ ನಿಮಿತ್ತ ಆದುಪ್ಪನ ಶಕ್ತಿ ಸೇನೆಯನ್ನು ತಯಾರು ಮಲ್ತದು ಚಕ್ಕರ ಪಾಡೊಂದು ವಾಯುಮಂಡಲ ಶಕ್ತಿಶಾಲಿಯಾದ ಮಲ್ಪಡು ಅಂಚನೆ ದೃಢ ಸಂಕಲ್ಪ ಮಲ್ತರಡ ಎಂಕುಲು ಈರಿ ದೃಢ ಸಂಕಲ್ಪ ದೀವಂದ ಎಂಕುಲು ವಾಯುಮಂಡಲ ಪರಿವರ್ತನೆ ಮಲ್ತು ತೋಜ್ಪವ ಈ ಬಾವುಟನು ರಾಪವ ಚಕ್ಕರ್ ಪಾಡ್ದ ವಾಯುಮಂಡಲ ಸರಿ ಮಲ್ಪುನ ಗ್ರೂಪುನು ತಯಾರು ಮಲ್ಪುಲೆ. ತಮ್ಮ ಸ್ಥಿತಿ ವಾಣಿ ಅಂಚನೆ ಸಂಗರ್ದು ಅಂಚಿನ ಗ್ರೂಪ್ ತಯಾರು ಮಲ್ತು ತೋಜ್ಪಲೆ. ಬಾಪ್ತಾದಾಗ ಚಿತ್ರ ನೆನಪು ಬೈದನು ಐನೇರ್ದವರು ಇಂದು ಪ್ರಾಕ್ಟಿಕಲ್ ಆವುಡು. ಈ ರೀತಿ ಪನೊಚ್ಚಿ ಸಮಯ ತಿಕ್ಕುಜಿ ಏರು ಸಮಯ ತಿಕ್ ಏರೆಗಳ ಸಮಯ ತಿಕ್ಕುಜಿ ಪಂದ ಮನ್ಪುಜೇರು. ಒಂಜಿ ವೇಳೆ ಶುಭ ಭಾವನೆ ತಿನ್ನ ಸಮಯ ತಿಕ್ಕುನು ಇಂಚಿನ ಗ್ರೂಪ್ ಬಾಪ್ತಾದಾಗ ಮಲ್ತು ತೋಜ್ಪಲೆ. ಜವನೇರ್ನ ವರ್ಗ ಇತ್ತೆ ಈ ವರ್ಷೋಡು ಇಂಚಿನ ಮಾತ ಬ್ರಾಹ್ಮಣರ ಮರ್ಯಾದೆಲುಂಡು. ಒಂಜೊಂಜಿ ಮರ್ಯಾದೆಯನ್ನು ಪೂರ್ಣ ರೀತಿಡು ಮನಸ್ಸು ವಾಚಡು ಕರ್ಮನೊರ್ದು ಬೊಕ್ಕ ಸಂಬಂಧ ಸಂಪರ್ಕೊರ್ದು ನಾಲು ರೂಪೊರ್ದು ಪಾಲನೆ ಮಲ್ಪುನಕ್ಲಾದುಲ್ಲರು. ಇಂಚಿನ ಗ್ರೂಪ್ ತಯಾರು ಮಲ್ಪುಲೆ. ಈ ವರ್ಷಡು ಒವ್ವೆ ಮರ್ಯಾದೆ ಭಂಗ ಆರಬಲ್ಲಿ. ಅಂಚಿನ ಗ್ರೂಪು ಪರಸ್ಪರ ಪಂಡ ಒರಿಯ ಕೊರಿ ತಯಾರು ಮಲ್ಪುಲೆ. ಇಷ್ಟ ಉಂಡತೆ ಏರು ಮಲ್ಪರು ನಿಕ್ಲು ಮಲ್ಪರ ಕೈದೆರ್ಪುಲೆ ಮಲ್ಪರ ಮಾತ ಜವನೇರು ಮಲ್ಪರ ಏತಿ ಜನ ಉಲ್ಲೇರು ನಾಲ್ನದು ಒರಿಯ ಕೊರಿ ಪ್ರತಿಯೊಂಜಿ ಗ್ರೂಪುಡು ಪಕ್ಕಾ ಮಲ್ಪುಲೆ. ಕೇವಲ ಸರ್ಕಾರకు ತೋಜಿಪವೆ ಮೊಕ್ಲು ಮರ್ಯಾದ ಪುರುಷೋತ್ತಮ ಅದುಲ್ಲೇರು ಸರ್ಕಾರ ಸಹ ಇಷ್ಟ ಮಲ್ಪುನಾಂಡ ಮಲ್ಪೆರ ಆಪುಜಿ. ನಿಕ್ಲು ಮಲ್ತು ತೋಜ್ಪಲೆ. ಉದಾಹರಣೆ ಅಂತ ತೋಜ್ಪಲೆ. ಹೋಮ್ವರ್ಕ್ ತಿಕ್ಕಿದ್ರತ್ತೆ ಬಾಪ್ತಾದಲ ಮಾತ ಕಡೆ ಉಪ್ಪುನ ಬ್ರಾಹ್ಮಣ ಆತ್ಮನು ಈ ವರ್ಷೋಡು ಕಮಾಲ್ ಮಲ್ತು ತೋಜ್ಪಾಡು ಪನ್ಪುನನೆ ಇಷ್ಟ ಆಪುನು. ವ್ಯರ್ಥ ಸಂಕಲ್ಪ ಧಮಾಲ್ ಸಹ ಉಪ್ಪೆರಬಲ್ಲೆ ಶುದ್ಧ ಸಂಕಲ್ಪನು ಈತು ಜಮ ಮಲ್ತೊಲ್ಲೆ. ಒಯ್ದು ವ್ಯರ್ಥಗ್ ಬರ್ರೆ ಸಮಯ ತಿಕ್ಕರಬಲ್ಲೆ ಖಜಾನೆ ಉಂಡತ್ತೆ. ಶುದ್ಧ ಸಂಕಲ್ಪದ ಈತು ಖಜಾನೆ ಒಟ್ಟಿಗೆ ಉಂಡತ್ತೆ. ಇತ್ತನ್ನ ಕೈದಿರ್ಪುಲೆ. ಶಕ್ತಿಯರ್ಲ ಸಹ ಉಲ್ಲೇರು ಶಕ್ತಿಯರ್ಲ ಸಹ ಉದಾಹರಣೆ ಆವುಡು ಪಾಂಡವರ್ಲ ಸಹ ಉದಾಹರಣೆ ಆವುಡು ಎಡ್ಡೆವು ಬಾಪ್ತಾದ ಖುಷಿಯ ಉಲ್ಲೇರು. ವರದಾನ ಸೂಕ್ಷ್ಮ ಸಂಕಲ್ಪದ ಬಂಧನೊಡ್ದುಲ ಮುಕ್ತಾದ ಶ್ರೇಷ್ಠ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ನಿರ್ಬಂಧನ ಭವ. ವಾ ಜೋಕುಲೇತ ನಿರ್ಬಂಧ ಆದುಪ್ಪೆರೋ ಆತು ಶ್ರೇಷ್ಠ ಸ್ಥಿತಿ ಸ್ಥಿತಾಯರೆ ಸಾಧ್ಯ ಆದುಪ್ಪುನು. ಆಯ್ನೆರ್ದವರ ಪರಿಶೀಲನೆ ಮಲ್ತೊಲ್ಲೆ ಮನಸ ವಾಚ ಅಂಚನೆ ಕರ್ಮಡು ಸೂಕ್ಷ್ಮವಾದಲ ಒವ್ವೆ ಸೆಲತ್ತ ಬಂಧನ ಬಂಧಿತ ಆದುಪ್ಪು ಜತ್ತೆ. ಒರಿ ಬಾಬನ ಹೊರತು ಬೊಕ್ಕ ಏರ್ನನೆ ನೆನಪು ಬರ್ಪು ಜತ್ತೆ. ತಮ್ಮ ದೇಹದ ನೆನಪು ಬತ್ತನ ಒಂದನ್ನೆಲ್ಲ ಸಹ ದೇಹದ ಜೊತೆ ದೇಹದ ಸಂಬಂಧ ಪದಾರ್ಥ ಪ್ರಪಂಚದ ಉಪ್ಪುನ ಮಾತಲ ಬತು ಉಪ್ಪುನು. ಯಾ ನಿರ್ಬಂಧನಾದುಲ್ಲೇನೆ ಈ ವರದಾನನ್ನು ಸ್ಮೃತಿಟ್ಟು ಒಂದು ಇಡೀ ಪ್ರಪಂಚನು ಮಾಯದ ಜಾಲರ್ದು ಮುಕ್ತ ಮಲ್ಪನಂಚಿನ ಸೇವೆಯನ್ನು ಮಲ್ಪುಲೆ. ಸ್ಲೋಗನ್ ದೇಹಿ ಅಭಿಮಾನಿ ಸ್ಥಿತಿತ ಮೂಲಕ ತನು ಬೊಕ್ಕ ಮನಸ್ಸದ ಏರುಪೇರನ್ನು ಸಮಾಪ್ತಿ ಮಲ್ಪನಕ್ಲೆ ಅಚಲಾದು ಪೇರು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಸಮಸ್ಯೆದ ಕೆಲಸ ಅದನ್ನು ಬರ್ಪುನವು ನಿಶ್ಚಯ ಬುದ್ಧಿದ ಆತ್ಮನ ಕೆಲಸ ಅದನ್ನು ಸಮಾಧಾನ ಸ್ವರೂಪದ ಸಮಸ್ಯೆಯನ್ನು ಪರಿವರ್ತನೆ ಮಲ್ಪುನವು. ದಯಗ್ ನಿಕ್ಲು ಪ್ರತಿ ಬ್ರಾಹ್ಮಣ ಆತ್ಮ ಬ್ರಾಹ್ಮಣ ಜನ್ಮ ದೆತೊನೊಂದಲೇ ಮಾಯೆಗೆ ಚಾಲೆಂಜ್ ಮಲ್ತದರ. ಎಂಕ್ಲು ಮಾಯಜೀತಾಪನಕ್ಲಾದುಲ್ಲ ಸಮಸ್ಯೆ ಸ್ವರೂಪದ ಮಾಯದ ಸ್ವರೂಪ ಅದೊಂದು ಏಪ ಚಾಲೆಂಜ್ ಮಲ್ತದರ ಅಪಗ ಮಾಯ ಎದುರು ಬರ್ಪುಂಡು. ಅನ್ನ ನಿಕ್ಲು ಐನು ನಿಶ್ಚಯ ಬುದ್ಧಿ ವಿಜಯ್ ಸ್ವರೂಪರ್ದು ನಥಿಂಗ್ ನೀವು ಪಂದು ತೆರಿಯೊಂದು ಪಾರು ಮಲ್ತರಡ ನಿಶ್ಚಿಂತ ಚಕ್ರವರ್ತಿ ಆಪರು. ಅಚ್ಚ, ಓಂ ಶಾಂತಿ.